ಹಾಯ್ ಮಾತಿರಿಗಲ. ಸೊ ಇನಿ ಎಂಕುಲು ಒಂಜಿ ಲಾಂಗ್ ಜರ್ನಿ ಪೋಂದಿಲ್ಲ. ಇನಿ ಶುಕ್ರವಾರ ಮೆರೆಗಲ ರಜೆ ಅಂಚ ಎಂಕುಲು ಒಂಜಿ ಟೆಂಪಲ್ ರನ್ ಮಂತೊಂದಿಲ್ಲ. ಸೊ ಓಡೆ ಬಂದು ಪನ್ಪೆ ವೇಟ್ ಏರ್ ಮಾತುಲ್ಲ ಬಂತುಲ್ಲಿಗೆ ಸೋನಿ ರಡ್ಡು ಜನ ಉಳ್ಳೇರು ರಡ್ಡು ಸೋನಿಲ ಅಲ್ಲ ಅಲೆಲ್ಲ ಲೇದಿನಿ ಅಂಚ ಅಲ್ಲ ಇನಿ ಒಂಜಿ ಅಲೆಗ್ಲ ರಜೆ ಇನಿ ವರ್ಕ್ಗೆ ಅಂಚ ಅಲ್ಲ ಬೈದಳು ಆಯ್ದ ಪಕ್ಕ ಎಂಕುಲ್ ಹಲೋ. ಸೊ ಒಡೆ ಮಾತ ಪೋಪಿನಿ ಬಂದು ಮೇರ್ ಪನ್ಪೇರು ಆಂಡ ಮೇರ್ನ ಪ್ಲಾನ್ ಉಂಡು ಒಂಜಿ 4 ಕಡೆಗೆ ಪೋಪಿನ ತುಕ ರಿಪಬ್ಲಿಕ್ ಡೇ ಎಂಚಲ್ಲರ ಮಾತ. ಓಕೆ ಸೊ ಇನಿ ಶುಕ್ರವಾರ ಅಂತ 8 ದಿನಗೆ ಒಂಜಿ ಟೆಂಪಲ್ ರನ್ ಪ್ಲ್ಯಾನ್ ಮನ್ಪುಗ ಬಂದು ಬಿದಾಡ್ನಿ 4 ಕಡೆಗೆ ಪೋಡ್ ಬಂದು ಪ್ಲ್ಯಾನ್ ಮಂದ ಗೊತ್ತಿಗೆ ಹೆಂಚ ಹಾಕೊಂಡು ಪೋಂದಿಲ್ಲ ಐತೆ ಇಲ್ಲಕಾಂಡೆ ಟೈಮ್ ಆಲ್ಮೋಸ್ಟ್ 5:25 ಆಂಡ್ ಸುರತ್ಕಲ್ ಕ್ರಾಸ್ ಅದು ಮುಲ್ಕಿದಲ್ಲಿ ಪೊಲ್ಲ ಸಿಗಂದೂರು ಚೌಡೇಶ್ವರಿ ಪೋಪಿನ ಪ್ಲ್ಯಾನ್ ಇನ್ಫ್ಯಾಕ್ಟ್. ಬಟ್ ಪೋನಾಗ ರನ್ನಿಂಗ್ ಬೇತೆ ದೇವಸ್ಥಾನ ಕವರ್ ಮನ್ಪೋಡು ಪೋನಾಗ ಬನ್ನಾಗ ಪೂರ ಮುಲ್ಕಿಡುಲ್ಲ ಇತ್ತು ಒಂಜಿ ಮುಲ್ಕಿಡು ಚಾ ಬರ್ಪನ ಒಂಜಿ ಪ್ಲ್ಯಾನ್ ಇತ್ತಂದೆ ಅಂಚ ಅದು ಕ್ರಾಸ್ ಆಗಿ. ಓಕೆ ಸೊ ಸಿಗಂದೂರು ಚೌಡೇಶ್ವರಿ ದೇವಸ್ಥಾನ ನಿಕಲ್ ಮಾತ ಕೇಂದುಪ್ಪಾರು ಭಾರಿ ಒಂಜಿ ಮೈ ಮೇಲೆ ದೇವಸ್ಥಾನ ಭಾಳ ಕಾರ್ಣಿಕದ ದೇವಸ್ಥಾನ ಅದ್ರ ಬಗ್ಗೆ ಯೂಟ್ಯೂಬ್ ಡಾವಡ್ ಅತ್ತಂದ ಗೂಗಲ್ ಡಾವಡ್ ಮಸ್ತ್ ವೀಡಿಯೋ ಇನ್ಫಾರ್ಮೇಷನ್ ಇಕ್ಲೆ ತಿಕ್ಕೊಂಡು ನಾನು ಸೆಕೆಂಡ್ ಟೈಮ್ ಹೋಗ್ತೀನಿ. ಲಾಸ್ಟ್ 2022 ಡಿಸೆಂಬರ್ವರ ಹೋದಿತ್ತ ಅವಾಗ ನೆಕ್ಸ್ಟ್ ಟೈಮ್ ಇಡೀ ಅವರ ಫ್ಯಾಮಿಲಿ ಸಮೇತ ಬರಡು ಬಂದೊಂಜಿ ಪ್ಲ್ಯಾನ್ ಇರ್ತದೆ. ಈಗ ದೇವೇರಿನಿ ಎತ್ತಾಯಿರಿ ಆವಾಗ ಒಂಜಿ ವರ್ಷ ಶಾಪ್ನ ದುಂಬರ ಪೋಡ್ ಬಂದು ಇತ್ತ ನೀನು ಪ್ಲ್ಯಾನ್ ಬಂತೀನಿ ಒಟ್ಟಿಗೆ ಮಾತೆಲ್ಲ ಒಳ್ಳೆಯರು ಅಂಚ. ಲಾಸ್ಟ್ ಟೈಮ್ ನನ್ನ ಫ್ರೆಂಡ್ಸ್ ನಕ್ಳೊಟ್ಟಿಗೆ ಹೋಗ್ತೀನಿ ಅಕ್ಕಲ್ಲ ಒಳ್ಳೆಯರು ಈ ಸಲ ಅಕ್ಕಲ್ಲ ಎದುರು ಅಕ್ಕಲ ಗಾಡಿ ಹಿಡ್ಕೊಂಡಿಲ್ಲೇರು ನಮ್ಮ ಇತ್ತ ಫ್ಯಾಮಿಲಿ ತಿನ್ನೋದ್ರ ಹತ್ರ ನಾನು ಎನ್ನ ಗಾಡಿ ಹಿಡ್ಕೊಂಡಿಲ್ಲ ಅಕ್ಕಲ ಎದುರದ ಗಾಡಿ ಅವ್ರು ಹಿಡಿಸಿ ತೋಜಂದಿಲ್ಲ ಅವ್ರು ಹಿಡಿಸಿ ಗಾಡಿ ಎದುರು ಅಕ್ಕಲ್ ಹೋಗಿಲ್ಲೇರು ಅಕ್ಕಲೊಂಜಿ 3 ಜನ ಉಳ್ಳೇರು ಎಂಕ್ಲೊಂಜಿ 4 ಜನ ಉಲ್ಲ ಇಂಜಾಪನ ಗೊತ್ತುಜಿ. ಫಸ್ಟಿಗೆ ಕೊಲ್ಲೂರು ಪೋಪಿನ ಪ್ಲ್ಯಾನ್ ಕೊಲ್ಲೂರದ್ದು ಸಿಗಂದೂರು ಚೌಡೇಶ್ವರಿ ದೇವಸ್ಥಾನಕ್ಕೆ ಹೋದು ಅಲ್ಪಾರ್ಧ ರಿಟರ್ನ್ ಬಂದಾಗ ಒಂಜಿ 2 ದೇವಸ್ಥಾನ ಪೋಡು ಬಂದುಂಡು ಬಟ್ ಒಂಜಿ ಕಮಲಶಿಲೆ ಬಂದು ಕೇಂದುಪ್ಪಾರು ಭಾಳ ಅವಳೊಂಜಿ ವಿಶೇಷ ದೇವಸ್ಥಾನಕ್ಕೆ ಅಲ್ಪ ದಾದ ವಿಶೇಷತೆ ಗೊತ್ತಿಜ್ಜಿ ತುಕ ವೀಡಿಯೋ ಪನ್ಪ್ಯಾನ್ ಎಂಡ್ ಕಡೆ ಪೋನಾಗ. ಐದು ಪಕ್ಕ ಒಂಜಿ ಮಾರಣಕಟ್ಟೆ ದೇವಸ್ಥಾನ ಬಂದಲ ಉಂಡು ಅವಳ ಭಾರಿ ಒಂಜಿ ವಿಶೇಷ ಕಾರ್ಣಿಕದ ದೇವಸ್ಥಾನ ಅಲ್ಪದಲ್ಲಿ ಒಂಜಿ ವಿಶೇಷತೆ ಉಂಡು ಅವು ದಾದಂದು ದೇವಸ್ಥಾನ ಪೋನಾಗೆ ಅನ್ ಬಂತೆ ವಿಡಿಯೋ ಉಪ್ಪಲೆ ಲಾಸ್ಟ್ ಬಿಟ್ಟ ತೂಕ ಓಡೆ ಮಟ್ಟ ಪೋಯರ್ ಹಾಪುಣ ಇಂಚ ಮತ್ತು ಪೋಯರ್ ಹಾಪುಣ 4 ದೇವಸ್ಥಾನ ಕವರ್ ಮಾಡ್ತಾರೆ ಹಾಪುಣ ಬೇಗ ಬಿದ್ದಾಡ್ದ 3 ಗಂಟೆಗೆ ಲಕ್ಕದ 5 ಗಂಟೆಗೆ ಗಾಡಿ ಸ್ಟಾರ್ಟ್ ಆಗ್ತದೆ ಆಲ್ಮೋಸ್ಟ್ ಒಂದಲ್ಲ ಐತೆ ಮುಲ್ಕಿದಲ್ಲಿ ಬೆತ್ತಿಯ 7:30 ಕೊಲ್ಲೂರು ಎತ್ತುನ ಪ್ಲ್ಯಾನ್ ಹಾಪುಣ ತೂಕ. ಸುರುಕೊಂಜಿ ಚಾಪರ್ ಹೊಡಿದ್ದೆ ಅಂಚ ಎಂಕುಲೊಂಜಿ ಹೊಟ್ಟೆಲ್ ಬಪ್ಪನಾಡಿಗೆ ಬೈದ ಸುರುಕೊಂಜಿ ಇಲ್ಲೇ ಚಾಪರ್ದಾತನು ಕಾಂಡಿ ಚಾಮಂದು ತಿಂಡಿ ತಿನ್ನೋಡಿಗೆ ಯಾರನ್ನ ಫ್ರೆಂಡ್ಸ್ನಕ್ಕೊಳ್ಳೆ ರಂಚ ಪೋಯಿ ಒಂಜಿ ತಿಂಡಿ ತಿಕ್ಕಿದ ಗೆಲ್ಬೋದು. మొగ్గులక్కున తోజి మూలెకులు వేరందు ఎంచ పోరే ఇజ్జ అంటే ಇತ್ತೆ 6:30 ಆಂಡ್ ಎಂಗುಲು ಕುಂದಾಪುರ ರೀಚ್ ಆಯ ಕುಂದಾಪುರ ಮುಟ್ಟ ಕುಂದಾಪುರಲ್ಲ. ಸೊ ಬಲ್ಪ ಒಂದು ಬತ್ತಂಡು ಸೊ ವೆದರ್ ಮಾತ ಶೋಕು ಕೂಲ್ ಉಂಡು. ಅನದರ್ 1 ಅವರ್ ಕೊಲ್ಲೂರು ರೀಚ್ ಆವಡುಂದುಂಡು. ಓಕೆ ನೋ ಪ್ರಾಬ್ಲಮ್ ರೀಚ್ ಆಪುಂಡು ಬಲ್ಪ ಒಂದು ಬತ್ತಂಡು ಆಂಡ ನಮ್ಮ ಚಂದಮಾಮ ಅದಲ್ಲಿ ಚಂದಮಾಮ ಉಳ್ಳೇರು ಚಂದಮಾಮ ಪೋತುಜೇರು ಡ್ಯೂಟಿ ಮುಗಿದಿದ್ದಿಗೆ
ಸೂರ್ಯರು ಬಾರಿ ಶೋಕ್ ಬರ್ಪೇರಿತ್ತೆ ತೋಜೊಂದುಂಡು. ಸೂರ್ಯರು ಬಂದಾಗ ಆರು ಬಲಿಪೇರು ಎಕ್ಸ್ಟ್ರಾ ಡ್ಯೂಟಿ ಕೊಡ್ತಾರೆ ಪಂತರಿಗೆ ನಾನು ಒಪ್ಪೊಡೆ ಬಾರಲ್ಲಿ ಸೂರ್ಯರು ಬಂದಿಟ್ಟು ಆರು ಉಳಿದಿದ್ದಾರೆ. ಓಕೆ ಸೊ ಎಕ್ಸಾಕ್ಟ್ ಆ್ಯಸ್ ಪರ್ ಟೈಮಿಂಗ್ 7:36 ಆಂಡ್ 5 ನಿಮಿಷ ಡಿಲೇ ಆಂಡ್ ಕೊಲ್ಲೂರು ದ್ವಾರ ಎಂಟ್ರ ಒಂದಿಲ್ಲ ಒಂದು ಒಂದು 10 ಒಂದು ಮಸ್ತಿ ಕಟ್ಟೆನಾ. ಸೊ ಇಂಕುಲು ದೇವಸ್ಥಾನಕ್ಕೆ ರೀಚ್ ಆಯ ಭತ್ತ ಕೈತಲ್ ಭತ್ತ. ಚೂರು ಚಳಿ ಉಂಡು ಮಸ್ತ್. ಸೊ ಟೆಂಪಲ್ಗೆ ರೀಚ್ ಆಯ ಬೆಂಗಳೂರು ದೇವಸ್ಥಾನ ಪೋಂದಿಲ್ಲ ಒಂಚೂರು ಚಳಿ ಉಂಡಿಗೆ ಮೊಗಲು ಪೂರ ಕುಮಾರ್ ಒಂದಿಲ್ಲ ಇದು ಚಳಿ ಉಂಡೆ. ಸೊ ಗಂಟೆ ಎನ್ಮಲ್ಲ ಹತ್ತಿಜಿ ಕಾಂಡಿದ ರಶ್ ತುಲೆಗೆ ದೇವಸ್ಥಾನ ಪಿದೈಡು ಉಂತು ತೀರು ದೇವರನ ದರ್ಶನಗ್. ಸೊ ದೇವರನ ಬಲಿ ಇತ್ತುಂಡು ವಾವಂದೆ ಮುಲ್ಪ ಉಲೈ ಪೋಯರೆಲ್ಲ ಬುಡೊಂದಿತ್ತು ಜರ ಅಂಚದು ಮಸ್ತ್ ರಶ್ ಇತ್ತು. ಸೊ ಇಂಕು ಲೈನ್ ಸುಮಾರು 2 ಗಂಟೆ ಉಂತದ. ಸೊ ತುಲೆ ಸೊ ಮೊಬೈಲ್ ಯೂಸ್ ಮನ್ಪರಿಜ್ಜಿ ದೇವಸ್ಥಾನದ ಲೈಡ್. ಸೊ ಯಾನ ಆಯ್ನದು ಪಿದಾಯ್ಡು ಒಂಚೂರು ದೇವರನ್ನ ದೇತದ ಪಾಡ್ದೆ ನಿಕ್ಲೆಗ್ ತೂಲೆ ಅಂದು ದೇವರನ ಆಶೀರ್ವಾದ ನಿಕ್ಲೆಲ್ಲ ತಿಕ್ಕಾಡು. ಸೊ ಅಂಚನೆ ಬಲಿ ನಮಕ್ ತುಯ್ಯರ ತಿಕ್ಕನ ಅಂಚದು ದೇವರನ ದರ್ಶನ ಪಿದಾಯ್ಡ ಆಂಡು ನಿಕ್ಲೆಗ್ಲ. ಸೊ ನೆಕ್ಸ್ಟ್ ಓಡೆ ಬಂತು ಇಂಕುಲಿತ್ತೆ ಕೊಲ್ಲೂರು ಪೂರ ಆಂಡ್ ದರ್ಶನ ದೇವರನ ಪೂರ ಪೋದು ಬತ್ತ ಇತ್ತೆ ಇಂಕುಲು ಸಿಗಂದೂರು ಪಿದಾರ್ದ. ಸೊ ಇತ್ತೆ ಇಂಕುಲು ಸಿಗಂದೂರು ಪೋವೊಂದುಲ್ಲ. ಸಿಗಂದೂರ್ದ ರೋಡ್ ಒಂಚೂರು ಘಾಟಿ ಸೆಕ್ಷನ್ ಒಂಚೂರು ರೋಡ್ ತುಲ್ಲೆಗೆ ಹೂಪಿನ ರೋಡ್ ಇಂಚೆನೆ ಉಂಡು ಅಂತೆ ಸಪುರ ರೋಡು. ಸೊ ಒಂಚೂರು ಘಾಟಿ ಸೆಕ್ಷನ್ ರೋಡ್ ಅಂತೆ ಗುಂಡಿ ಗುಂಡಿ ಗುರಿ ಗುಂಪುಂಡು ಒಂಚೂರು ಅದೇ ಎಲ್ಲರೂ ಕನ್ನಡ ಲೇಟ್ ಆಡ ಇಲ್ಲ ಟೈಮಿಂಗ್ ಒಂಚೂರು ಅಂಚಿಂಚಾಡು ಎಲ್ಲರೂ ಕನ್ನಡ ರಶ್ ಇತ್ತು. ಎಂಕುಲು 7:50 ಅದೇ 55 ಲೈನ್ ಉಂಟುದ
1 ಗಂಟೆಗೆ ಉಲೈ ಬುಡ್ನಿ ದರ್ಶನ ಪಂಡ ದೇವಿರ್ನ ಒಂದು ಇತ್ತಂಡು ಬಲಿಯ ಒಂದಿತ್ತಂಡು ಅಂಚ ಉಂತಿನಾಗುಲು ಅಲ್ಪನಿ ಕ್ಯೂಟೆ ಬಾಕಿ 2 ಗಂಟೆ ಲೈನ್ ಉಂತಿಯ ಬಕ್ಕ ಬೇಗ ಬೇಗ ಬುಡಿಯೇರು ಇತ್ತೆ ದೇವರನ ದರ್ಶನ ಅದು ಹೋಗ ಸೊ ಅಲ್ಪ ಪೋಯಿ ಬಕ್ಕ ದಯಾನ ವಿಡಿಯೋ ಮನ್ಪ ಸಿಗಂದೂರು ದೇವಸ್ಥಾನದ ತೂಕ ಶೋಕದ ಇಂಚಿನ ಪಂಪೆ ನೇಚರ್ ಸೂಪರ್ ಉಂಡು ಒಂದು ಪೂರ ತುಯ್ಯರೇನೆ ತಿಕ್ಕುಜಿ ನಮ್ಮ ಹಳ್ಳಿ ಬಾರಿ ಶೋಕ್ ಉಂಡು ಪ್ಲೇಸ್ ಮಾತ್ರ ನಮ್ಮ ಪೂರ ಜಾಲ್ಡ್ ನುಂಗೆರೆ ಪಾಡುವೆರು ಸ್ಲಾಪ್ಡ್ ಪಾಡುವೆರು ಮಕ್ಕಳು ಮಾಡಿಡ್ ಪಾಡ್ದೇರು ಬಜ್ಜಾಯಿ ನುಂಗೆರೆ ಬಾರಿ ಶೋಕ್ ಉಂಟು ಅಂಡ್ ರೋಡ್ ಮಾತ್ರ ಸಪೂರ ರೋಡು ಇಂಚಿನ ವಾತಾವರಣ ಜೀವನ ಮನ್ಪುರನೇ ಒಂದು ಭಾಗ್ಯ ತುಂಬ ಗರ್ಭಿಣಿಯು ಸಿಗಂದೂರು ಪೋಪಿನ ಸಾದಿ ತುಮರಿ ಪಂದೊಂಜಿ ಪ್ಲೇಸ್ ಉಂಡು ಅವಲೆಂಕುಲು ಚಾಪರ್ರೆ ಬೈದ ಚಾ ಎಂಕತ್ತು ಅಕ್ಕುಲು ಚಾ ಬರೊಂದುಲ್ಲ ಎಂಕ್ ಗಾಡಿ ಕುಲ್ದ ಎಂಕ್ಲು ಒಂಜಿ ತಿಂಡಿ ಪಾರ್ಸೆಲ್ ಬಂತ ಅವು ಇಡೆಗೆ ಗಾಡಿದು ಲೈಕ್ ಅಂತ ದಯಬಂಡ ಮುಲ್ಚೆ ಇದ್ದಲ್ಲ ಬಾಲೆ ಅಲ್ಲಿನ ಕೂಡ ಲಕ್ಕದು ಕೊನೋಡ ಅದು ಡಿಸ್ಟರ್ಬ್ ಆಪನ್ ಕೂಡ ಲಕ್ಕುವಲ್ಲ ಐಕೆ ಎಂಕುಲು ಗಾಡಿದಲ್ಲೂ ಇಲ್ಲ ಹೋಟೆಲ್ದು ಲೈಕ್ಲು ಒಂದು ಚಾ ಬರೊಂದುಲ್ಲೇರು ಉಳ್ಳತ ಬಾರಿ ಶೋಕು ಉಂಡು ಮುಲ್ಪ ಪಲಾವ್ ಬಾರಿ ಎಡ್ಡು ಅಪ್ಪ ಬೋಡಿತ್ತೆ ಓಕೆ ಸೊ ತುಮರಿ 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 ತುಮರಿಡಿಲ್ಲ ತುಮರಿ ತುಮರಿ ಬಂದೊಂಜಿ ಪ್ಲೇಸ್ ಸಿಗಂದೂರು 5 ಕಿಲೋಮೀಟರ್ ಪಿರ ಆಲ್ಮೋಸ್ಟ್ ಸಿಗಂದೂರು ರೀಚ್ ಆವೊಂದುಲ್ಲ ಒಂದು 5 ಕಿಲೋಮೀಟರ್ ದೂರಡುಲ್ಲ ಒಂಜಿ ತುಮರಿ ಬಂದೊಂಜಿ ಪ್ಲೇಸ್ ಇಡು ಚಾ ಪರಿಹಾರ ಉಂತಾಯ ಮುಲ್ಪಾಡ್ದು ಸಿಗಂದೂರ್ದ ಊರು ಶುರು ಸಿಗಂದೂರು ಮುಲ್ಪಾಡ್ದು 5 ಕಿಲೋಮೀಟರ್ ದೂರ ಉಂಡು ದೇವಸ್ಥಾನದ ರೋಡ್ ಓಪಿನ ಓಕೆ ಸೊ ಇಂಕಲ್ ಒಂಜಿ ಟಾರ್ಗೆಟ್ ಇತ್ತು 10:30 ರೀಚ್ ಆವಡು ಬಂದು ಸಿಗಂದೂರ್ಗು 1 ಅವರ್ ಲೇಟ್ ಆಯ 1 ಅವರ್ ದಾಯ ಲೇಟ್ ಆಯ ಬಂಡ ಕೊಲ್ಲೂರು ಒಂಥ ರಶ್ ಇತ್ತನು ಕೊಲ್ಲೂರು ಬಲಿಯ ಒಂದಿತ್ತನು ಪ್ಲಸ್ ಅಲಂಕಾರ ಒಂದಿತ್ತನು ಅಂಚೆ ಪೂರ ಲೈನ್ ಸ್ಟ್ರಕ್ ಆದು 1 ಅವರ್ ಕೊಲ್ಲೂರು ಎಂಕ್ಲೆಗೆ ಲೇಟ್ ಆಡ 11:30ಗೆ ಸಿಗಂದೂರ್ಗು ರೀಚ್ ಆವೊಂದುಲ್ಲ ಏತು ಕೊಡ್ತು ಮುಲ್ಪ ದರ್ಶನ ಆಪುಡು ಮೂಲೆಂಚ ರಶ್ ಉಂಡ ಬಲೆ ತೂಕ ಒಯ್ ರಡಕ್ ರಡಕ್ ಸಿಗಂದೂರು ದ್ವಾರ ಎಂಟ್ರ್ ಆವೊಂದುಂಡು ಬಲೆ ಇಂದು ಸಿಗಂದೂರು ದ್ವಾರ ಅದು ಶೋಕ್ ಮಂದೆ ರೋಡ್ ಪೂರ ಗೇಲ ಆತನ ಮುಂಚೆನೆ ಇತ್ತು ಲಾಸ್ಟ್ ಇಯರ್ಲ ಬಂದಾಗ ಡಬಲ್ ರೋಡ್ ಮಂದೆ ಟೆಂಕುಲು ಸಿಗಂದೂರು ರೀಚ್ ಆಯ ಚೌಡೇಶ್ವರಿ ದೇವಾಲಯ ತುಕ ಪೋಯಿ ಸೊ ಸಿಗಂದೂರು ದೇವಾಲಯ ರೀಚ್ ಆಯ ದೂರ ಚಪ್ಪಲ್ ದೇರು ಹಾಂ ಮೊಬೈಲ್ ಕ್ಲೋಸ್ ಮಾಡ್ಕೊಳ್ಳಿ ಅದೇ ಫೋನ್ ಮಂತೆಗಲ್ಲ ಕಮಲ ಚೆಲ್ಲಕ್ಕೆ ಫುಲ್ ಡೇ ಓಪನ್ ಉಂಡಿಗೆ ಕ್ಲೋಸ್ ಇತ್ತು 3 ಗಂಟೆ ಬಿಟ್ಟು ಇರ್ಕೊಂಡು ಎತ್ತು ಏರು ಸಿಗಂದೂರದ ದರ್ಶನ ಆಂಡು ದೇವೇರ್ನ ಇಂತ ಎಂಕುಲು ವನಸ್ಸು ಗುಂತದ ಸೊ ಅನ್ನದಾನ
ಇದು ವನಸದ ಲೈನ್ ದೇವಸ್ಥಾನದ ಉಲೈ ಪೋರೆ ಒಂಜಿ ಲೈನ್ ಆ ನಮೂನೆದ ಲೈನ್ ಬಂಡ ನೂಕೊಂದು ಪೋಯಿನೆ ಇತ್ತೆ ವನಸದ ಮಲ್ಲ ಕ್ಯೂ ಉಂಡು. ವಿಶೇಷ ಪೂಜೆ 10 ಗಂಟೆ ಕೂಡ ಅಲೆ ಅಲೆ ಓಕೆ ಇತ್ತೆ ಇಂಕಲ್ ನಾವು ಸಿಗಂದೂರು ಪುರ ಆಂಡ್ ದೇವಿಯನ ದರ್ಶನ ಪುರ ಇತ್ತೆ ಇಂಕಲು ನೆಕ್ಸ್ಟ್ ಕಮಲಶೀಲೆಗೆ ಪೋಂದಿಲ್ಲ. ಕಮಲಶೀಲೆಲ್ಲ ಏನು ಫಸ್ಟ್ ಟೈಮ್ ಹೋಗಿನ ಇಂದ ದೇವ್ರು ದೇವಿರಿ ದುರ್ಗಾ ಪರಮೇಶ್ವರಿ ದೇವಿರು ಮುಲ್ಪರ್ದು ಒಂಜಿ 2 ಗಂಟೆ ಸಾದಿ ಉಂಡು ಸಿಗಂದೂರು ಕಿಲೋಮೀಟರ್ ನಿತ್ತಂಜೆಂಗಲ್ ನಿಟ್ಟೂರು ಘಾಟಿ ಅದೆಂದು ನಿಟ್ಟೂರು ಘಾಟಿಡು ಪೋಂದುಲ್ಲ. ಸೊ ಕಲ್ಪಡ ಪೋಯಿ ತೂಕ ದೇವಸ್ಥಾನ ಅಂತ ಬಂದ್ಪೇರೆ ನಮಗೆ ಗೊತ್ತಜಿ ಫಸ್ಟ್ ಟೈಮ್ ಓಪನು ಸ್ವಲ್ಪ ಅದಾದ ವಿಶೇಷತೆ ಬಂದು ಗೊತ್ತಜಿ ಆ್ಯಕ್ಚುಲಿ ವನ ಸೌಲ್ ಮಲ್ಪೋಡ ನೆನ್ನಿನ ಅಂತ ಆಯ್ಜಿ ಮಿಸ್ ಆಂಡ್ ಟೈಮಿಂಗ್ ಮ್ಯಾಚ್ ಮನ್ಪೇರೆ ಆಯ್ಜಿ ಕೊಲ್ಲೂರು ನಮ್ಮ ಎಣ್ಣಿನ ಹಿಡ್ದಲ್ಲ ಜಾಸ್ತಿ ರಶ್ ಇರ್ತಲ್ಲ ಅಂಚನೆ ಸಿಗಂದೂರುಡ್ಲ ಎಣ್ಣಿನ ಹಿಡ್ದಲ್ಲ ಜಾಸ್ತಿ ರಶ್ ಇರ್ತಲ್ಲ ಒಂಜಿ ವೀಕೆಂಡ್ ಹಾಲಿಡೇ ಅಂಚಾದ ಜನ ಜಾಸ್ತಿ ಇರ್ತಾರೆ. ವೀಕೆಂಡ್ ಗೌರ್ಮೆಂಟ್ ರಜೆ ವೀಕೆಂಡ್ ಹಾಲಿಡೇಸ್ ಅಂಚಾದ ಒಂಚೂರು ಇನಿ ರಜೆ ಎಲ್ಲ ರಜೆ ಐತಾರ ಸೊ ಲಾಂಗ್ ಟ್ರಿಪ್ಪಿಗೆ ಬರ್ತುಪ್ಪೇರು ಜನಗಳು ಅಂಚಾದ ಜನ ಜಾಸ್ತಿ ಇರ್ತಂದು ದೇವಸ್ಥಾನ ಅಂಚಾದ ಆಯ್ಜಿ ಕಮಲಶಿಲೆಡ್ ವನಸ್ಮನ್ ಬೇರೆ ಆಯ್ತಿಕ್ಕೆಜಿ ಬಟ್ ದೇವಸ್ಥಾನ ಫುಲ್ ಟೈಮ್ ಓಪನ್ ಉಂಡುಗೆ ಫೋನ್ ಮಂತ್ ಕೇಂಡ ಇಂಚ ಬರೋಲಿ ಬಂಡೆ ರೇಪಲ ಸೊ ಪೋಂದಲ್ಲ ಆಯ್ತು ತೂಕ 7 ಗಂಟೆಗೆ ಎತ್ತೊಂದು ಬಂದು ರೋಡ್ ಮಸ್ತ್ ನೇರ ಉಂಡು ಗೊತ್ತಜ್ಜಿ ತೂಕ ಪೊಯ್ ಬಲೆ ನಿಕುಲ್ಲ ಬಲೆ ಪ್ಲೇ ಲಾಸ್ಟ್ ಮಟ ತೋಲೆ ಎಂಚಾಪಡು ಅಂತ ರೋಡ್ ಬರ ತಚ್ಪಲೆ ಜನಕ್ಲೆ ಬರ್ಪಿನಕ್ಲೆಗೆ ರೋಡು ಕೆಡ್ಡೆಂಡು ಅಂಡ ಸಪೂರ ಅಂತೆ ಸಪುರ ರೋಡ್ ಅದೇ ಸಪುರ ರೋಡ್ ನೇರೋ ರೋಡ್ ಒಂಜಿ ನಿಟ್ಟೂರು ಘಾಟ್ ಸೆಕ್ಷನ್ ಒಂಜಿ ದಿಕ್ಕೆರುಂಡು ಇದು ಪಕ್ಕ ಕಮಲಶಿಲೆ ಹಿಡಿದು ನೆಕ್ಸ್ಟ್ ಮಾರಣಕಟ್ಟೆ ಹೋದು ಅಲ್ಪಡ್ದು ಇಲ್ಲಕ್ಕೆ ಹೋಗು ಮಾರಣಗಟ್ಟೆ ಐತೆ ದೇವಸ್ಥಾನ ಪೋಂದಿಲ್ಲ ಮಾರಣಗಟ್ಟೆ ಬಹುಶಃ ನಿಗಳು ಮತ್ತೆ ಕೇಂದುಪ್ಪಾರು ಆ್ಯಕ್ಚುಲಿ ಕೊಲ್ಲೂರು ಪೋಪುನ ರೂಟ್ ಡೇ ಬರ್ಪುನೊಂದು ಅಂಡ ಕೊಲ್ಲೂರುಗು ಪೋಪುನ ಹಿಡಿದು ತುಂಬ ಮಾರಣಗಟ್ಟೆಗೆ ಪೋಯರೆ ಬಲ್ಲಿ ಬಂದೊಂಜಿ ಕ್ರಮ ಉಂಡುಗೆ ಅಂಚಾದ ಎಂಕುಲು ಪೋನಾಗ ಮಾರಣಗಟ್ಟೆ ಬತ್ತುಜ ಪಿರ ಬನ್ನಾಗ ಮಾರಣಗಟ್ಟೆಗೆ ಬರೋದಿಲ್ಲ. ಆ್ಯಕ್ಚುಲಿ ಮಾರಣಗಟ್ಟೆಯಲ್ಲಿ ಒಂದು ಭಾರಿ ವಿಶೇಷವಾಗಿ ನಂಜಿದ್ದ ದೇವಸ್ಥಾನ ಮಾರಣಗಟ್ಟೆ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಮೂಲು ಮನಸ್ಸಿಡಿದ ಅದನ್ನು ಸಂಕಲ್ಪ ಇತ್ತನ್ನ ಅವು ನೆರವೇರಿನ ಇಜ್ಜ ಬಂದು ದೇವರನ್ನ ತುಂಬು ಅಂತದ್ದು ತುಯ್ಯರೆ ಹಾಕೋದು ಅವೇ ಮುಲ್ಪದೊಂದು ವಿಶೇಷ ಸಂಕಲ್ಪದಾದರೆ ಚೀಟಿ ಮಲ್ಪೆರಪ್ಪುಡು ಚೀಟಿ ಮಲ್ತದೆ ದೇವರನ್ನ ದುಂಬುಡು ಉಂತಾದು ದೇವರನ್ನ ಮುಡಿತ ಮಿತ್ತು ಒಂಜಿ ಪಿಂಗಾರದ ಪುರ್ಪ ಅಂದೀಪೇರು ಆ ಪುಂಗಾರದ ಪುರ್ಪ ನಮ್ಮ ಸಂಕಲ್ಪ ನೆರವೇರುಂದ ಆ ಪಿಂಗಾರದ ಪುರ್ಪ ತಿರ್ತು ಬೂರ್ನ ನಮ್ಮ ಹೆಣ್ಣಿನ ಕೆಲಸ ಆಪುಡು ಪನ್ಪಿನಂಜಿ ನಂಬಿಕೆ ಭಾರಿ ವಿಶೇಷ ಸುಮಾರು ಜನ ಆ ಸಂಕಲ್ಪ ಮಲ್ತೊಂದುಪ್ಪೇರ ದೇವಸ್ಥಾನಡು ತುಗ ದೇವಸ್ಥಾನದ ಉಲಾಯಿ ವಿಡಿಯೋ ಮಲ್ಪನ ಅವಕಾಶ ಇತ್ತು ನಾವೇ ನಿಂಕ್ಲಿಗೆ ತೊಜಪಾವ ನಿಕ್ಲೆಗೆ ಬಟ್ ಹೆಚ್ಚಿನ ದೇವಸ್ಥಾನ ಇಪ್ಪುಜಿ ಬಟ್ ಇತ್ತನ್ನ ಖಂಡಿತ ತೊಜಪಾವ ತುಕ ಪೋಂದಿಲ್ಲ ಮಾರಣಗಟ್ಟೆ ನನಗೆ 5 ಕಿಲೋಮೀಟರ್ ಉಂಡು ಮುಲ್ಪಡ್ದು ಸೊ ಆಲ್ಮೋಸ್ಟ್ ರೀಚ್ ಆವೊಂದಿಲ್ಲ ತೂಕ ಎಂಚಾಪುಣಂದು ವಿಡಿಯೋಡು ಉಪ್ಪಲೆ ಲಾಸ್ಟ್ ಮಟ್ಟ ತೂಕ ಎಂಚಾಪುಣ ಪೋಂದಿಲ್ಲ. ಸೊ ಮಾರಣಗಟ್ಟೆ ದೇವಸ್ಥಾನ ಬತ್ತ ನೆಕ್ಸ್ಟ್ ಕಮಲಶಿಲೆ ಪೋಪುನ ಅಂದಿತ್ತನ್ ಬಟ್ ರೋಡ್ ಮಿಸ್ ಆದು ಒಂಚೂರು ಲೇಟ್ ಆದಿ ಫಸ್ಟ್ ಇಂಗ್ಲಿತ ಮಾರಣಕಟ್ಟೆ ಬರೋದಿಲ್ಲ ಮಾರಣಕಟ್ಟೆ ನೆಕ್ಸ್ಟ್ ಕಮಲಶಿಲೆ ಪೋಪ ಸೊ ಅಂಚ ಚೂರು ಸ್ವಲ್ಪ ಬೋರ್ಡ್ ಮಾತ ಉಂಡು
ಓಕೆ ಸೊ ಒಂಚೂರು ರಶ್ ಇತ್ತಿಲ್ಲ ಉಂಟು ದೇವಸ್ಥಾನ ಅಲ್ಲಿ ಸೇಮ್ ಮಹಾಲಿಂಗೇಶ್ವರ ಕಲ್ಯಾಣ ಮಂಟಪ ನಮ್ಮ ಪಾರ್ಕಿಂಗ್ಗೋಸ್ಕರ ಬರ್ತೀನಿ. ಸೊ ಎಂಕುಲ್ ದೇವಸ್ಥಾನದ ಉಲೈ ಪೋದು ಬತ್ತ ಮಸ್ತ್ ರಶ್ ಇತ್ತನು ಕೈ ಮುಗಿದ ದೇವರನ ದರ್ಶನ ಪೂರ ತೊಂದು ಬತ್ತ. ಸೊ ಮುಲ್ಪ ಪಾಡ್ದಿನ ಚಿತ್ರ ಉಂಡತೆ ಎಂದುವೆ ಮಾರನ ಕಟ್ಟದ ಬ್ರಹ್ಮಲಿಂಗೇಶ್ವರ ದೇವೇರು. ಸೊ ಏರ್ಲ ತೂದಿತ್ತ ಜಡ ತೂಲೆ ಇಂಚೊಪ್ಪುವೆರು ದೇವೇರು ಆಯ್ರದ ಬಕ್ಕ ಮುಲ್ಪದ ವಿಶೇಷ ಬಂದವೆ ಮುಡಿತ ಮೆತ್ತು ಪಿಂಗರೆ ಇದು ನಮ್ಮ ಎಣ್ಣಿನ ಓ ಬೇಲೆ ಎನ್ನು ಅವು ಪಿಂಗರೆ ಬೂರುಂಡು ಮುಲ್ತ ವಿಶೇಷ ಅವು ಮಸ್ತ್ ಜನ ಐಕಂದೆ ಕಾತೊಂದುಪ್ಪುವೆರು. ಸೊ ನೆಕ್ಸ್ಟ್ ಜಡ್ಜಲ್ ಓಕೆ ಸೊ ಎಂಕುಲು ಕಮಲ ಶಿಲೆಗ್ ರೀಚ್ ಆವೊಂದುಲ್ಲ ಆಲ್ಮೋಸ್ಟ್ ರೀಚ್ಡ್. ಓಕೆ ಕಮಲ ಶಿಲೆತ ಇಂದು ಎಂಟ್ರೆನ್ಸ್ ದ್ವಾರ ಮೂಲುಂಡು ಇಂದು ಕಮಲ ಶಿಲೆತ ರೋಡ್ ಬರ್ದು ಜಸ್ಟ್ 300 ಮೀಟರ್ ದೂರ ಕಮಲ ಶಿಲೆ ಟೆಂಪಲ್ ಬಿಲಿ ಮಾತ ಉಂಡು ಪಾಡ್ದೇರಿಗೆ ಗೊತ್ತುಜಿ ಮುಲ್ತ ವಿಶೇಷತೆ ದಾದಂದು ಗೊತ್ತುಜಿ ಕೇವ್ ಮಾತ ಉಂಡು ಗುಹೆ ಮಾತ ಉಂಡು ಪನ್ಪೇರು ಫಸ್ಟ್ ಟೈಮ್ ಪೋಪಿನಿ ಕಮಲಶಿಲೆ ಟೆಂಪಲ್ಗೆ ತೂಕ ಇಂಚೊಂಡು ಬಂದು ಬಲಿ ಇಲ್ಲ ಫಸ್ಟ್ ಟೈಮ್ ಪಪ್ಪ. ಸೊ ಒಂದು ಕಮಲಶಿಲೆ ದೇವಸ್ಥಾನ ದುರ್ಗಾ ಪರಮೇಶ್ವರಿ. ಸೊ ಮುಲ್ಪಲ್ಲ ಎಂಕ್ಲುಲೈಪೋದು ದರ್ಶನ ಮಂತ ಬತ್ತ ಮಾತ ದೇವಸ್ಥಾನಡ್ಲ ಮೊಬೈಲ್ ಯೂಸ್ ಮನ್ಪೆರೆಜ್ಜಿ ಅವು ಎಡ್ಡೆನೆ ಒಂಜಿ ಲೆಕ್ಕಡು. ಸೊ ಅಂಚದ್ದೇನು ಫುಲ್ ವೀಡಿಯೋ ಮಂದಿಜಿ. ಸೊ ಪಿದೈದ ಮಾತ್ರ ಮಂತ್ ಪಾಡಿದೆ. ಸೊ ಮುಲ್ಪದ ದೇವೇರ್ನ ಯಾನ್ ಪಾಡುವೆ ಚಿತ್ರ. ಸೊ ಒಂದುವೆ ದೇವೇರು ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ. ಸೊ ಎಂಕ್ಲು ನಾನು ರಿಟರ್ನ್ ಪೋಪಿನಿ ಇಲ್ಲಾಗ ನನ್ನ ಪಿದಾಡ್ನಿ. ಸೊ ಆಲ್ರೆಡಿ ಮಸ್ತ್ ಲೇಟ್ ಆತನ ಕತ್ತಲೆ ಒಂದು ಬತ್ತುಂಡು. ಸೊ ಪೋಯ್ ತೂಕ ಮಿತ್ತು ಮುಟ್ಟ ನೋಡ ಪೂರೈತಿ ಕಿನ್ನಿ. ಓಕೆ ಸೊ ಹಾಲಾಡಿಯಲ್ಲಿದ್ದೀವಿ ಈಗ. ಹಾಲಾಡಿನೊಂಜಿ ಬಡಾಣ ಒಂಚೂರು ಚಾಪರ್ಕ ಅಂದು ಗುರು ಕ್ಯಾಂಟೀನ್ ಹಾಲಾಡಿ ನಮ್ಮೂರ ದೋಸೆ ಬಂದೊಂಜಿ ಎಲ್ಲಿಯ ಕ್ಯಾಂಟೀನ್ ಉಂಡು ಕ್ಯಾಂಟೀನ್ ಬೈದ ಕ್ಯಾಂಟೀನ್ದ ವಿಶೇಷತೆ ತೂಲೆ ದಾದಂದು ಅನ್ಪ ಜನಕ್ಕಲು ವೆಯ್ಟ್ ಮಂತೊಂದುಲ್ಲೇರು ತಿಂಡಿ ತಿನ್ನಿಯರೆ ವೆಯ್ಟಿಂಗ್ ಪೂರ ವೆಯ್ಟಿಂಗ್. ಬಕೀರ್ ಚಾಪರ್ ಸರಿಯಾ ಸರ್ ಇನ್ನೊಂದು ಲೇರು ನಮ್ಮ ಕಿನ್ನಿಲ್ಲ ತಿನ್ನೊಂದುಂಡು ದೋಸೆ ಭಾಳ ಟೇಸ್ಟ್ ಉಂಟು ಮಸಾಲಜ್ಜಿ ಬಟ್ ಫೇಮಸ್ ಬೆಣ್ಣೆನೆ 3-6 ಜನ ತಿನ್ನೊಂದುಲ್ಲೇರು ತಿನ್ನೊಂದಿಲ್ಲ. ಓಕೆ ಎನಿವೇಸ್ ಒಂಜಿ ಗುರು ಕ್ಯಾಂಟೀನ್ ನೆಕ್ಸ್ಟ್ ಟೈಮ್ ಯಾರಲ್ಲ ಹಾಲಾಡಿಗೆ ಬತ್ತಂಡ ನೆನಪ್ದಿಲ್ಲ. ಸೊ ಇಡೆಗೆ ಎಂಕನ ಟೆಂಪಲ್ ರನ್ನ ನೆನ್ಮಂತೊಂದುಲ್ಲೆ ಕೊಲ್ಲೂರು ಸಿಗಂದೂರು ಮಾರನಕಟ್ಟೆ ಕಮಲಶಿಲೆ ಇಂಚ 4 ದೇವಸ್ಥಾನ ಪೋಯ. ಸೊ ಬನ್ನಗ ಹಾಳಾಡಿದ ಫೇಮಸ್ ಬೆಣ್ಣೆ ದೋಸೆಲ ತಿಂದ. ಸೊ ಇನ್ನಿತ ವೀಡಿಯೋ ಇಷ್ಟ ಪುನಂದು ಎನ್ನುವೆ. ಸೊ ಇಷ್ಟ ಲೈಕ್ ಮನ್ಪ್ಲಿ ಅಂಚನೆ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ. ಸೊ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಂಜಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ. ನೆಕ್ಸ್ಟ್ ಎಡ್ಡೆ ವೀಡಿಯೋದೊಟ್ಟಿಗೆ ತಿಗುವೆ. ಬಾಯ್ ಬಾಯ್ ಟೇಕ್ ಕೇರ್.